ಮಾತಿರೆಗ್ಲ ಇನ್ಶೋಲ್ಲರು ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಕಾರ್ತಿಸ್ ಬ್ಲಾಗ್ಸ್. ಬುಧವಾರ ಕಾಣೆ ಟೈಮ್ ಆತು ನೋಡ್ರಿ 7:30 ಆತು 7:40 ಆತನ ಟೈಮ್ ಅಂಡ್ ಕಾಣದ ಗಡಿಬಿಡಿ ಟುಲೆ ತನಿಷ್ನ ಲಂಚ್ ಪ್ಯಾಕ್ ಮತ್ತೆ ವಾಟರ್ ಬಾಟಲ್ ತಿಕ್ಕೊಂಡಿದ್ದಾಣ ಅವೇನ್ ಸರಿ ನಾಡ್ದು ಫೈನಲಿ ಅವಲೇ ಇತ್ತು ಅಲ್ಪ ಐಕ್ಲ ನೀರ್ ಜಿಂಜದು ಟೇಬಲ್ ಮಿತ್ ರೆಡಿ ಮಂತದಿತ್ತೆ ತನಿಷ್ ಮೀ ಒಂದಿತ್ತೆ ಅಂಡ್ ಬೈದೆ ಆಕ್ಚುಲಿ ಅವೇ ఆయన డ్రెస్కి ఇస్త్రీ పాడ్రే ఉండు ఆయన ఇస్త్రీ పాడుది పాడనే నిక్కల్ నోటు పాతిరుందులే వ్లాగ్ స్టార్ట్ ಮಾಡ್ಪುಗಾಂದ್ ಅಂಡ್ ఆయన ಸ್ಕೂಲ್ ಬುಡ್ರೆಲ್ಲ ಇನ್ನು ಯಾನೆ ದೈಪಣ ఆయన ಡ್ಯಾಡ ಇಜ್ಜೆರು ಸೊ ಯಾನೆ ఆయన ಕೊನತದು 2-wheeler ಬುಡ್ದು ಬರೋಡು ಆಯ ಪನ್ಪೆ ಗಾಡಿ ಪೋನಾಗ ದಾದೆ ಗೊತ್ತನೆ ఆయన ಡ್ಯಾಡ ರುಯ್ಯ ಕೊನತದು ಬುಡ್ಪೆ ಸ್ಕೂಲ್ಗು ಯಾಲ ರುಯ್ಯನಿ ಕೊನತು ಬುಡ್ಪೆ ಬಟ್ ಆರೆ ಕಂಪೇರ್ ಮಂತು ಒಂಚೂ ಸ್ಲೋ ಅದು ಸೇಫ್ ಅದು ಕೊನತದು ಬುಡ್ಪೆ ಆಯ ಪನ್ಪುನ್ ಗಾಡಿ ಇಟ್ಕೊಳ್ಳೋದು ಅಮ್ಮ ಇರ್ ಮಸ್ತು ಸ್ಲೋ ಉಲ್ಲರಮ್ಮ ಈತು ಸ್ಲೋ ಪೋಡ್ನಮ್ಮ ಎಲ್ಲೇ ರೀಚ್ ಅಪ್ಪ ಎಂಕ ನಿದ್ರೆಲ್ಲ ಬರ್ಪುಂಡು ಪನ್ಪೆ ಆತ ಪೂರ ಡ್ರಾಮಾ ಉಂಡ ఆయన ಆ ಕ್ಯಾಮರಾದ ಎದುರು ಬರೋದು ಜೊತೆ ಆಯ್ಪಂಡ ಆಯ್ ಕಾಲಿ ಟವಲ್ಡ್ ಇಜ್ಜಿನ ಬತ್ತದ ಮೂಲಂಜಿ ಹಾಯ್ ಪಂತು ಐ ನೋ ಮಾತೆಲ್ಲ ಕಣ್ಣು ಮುಚ್ಚುವೆರು ಬುಕ್ಕ ಈಸ್ ರೆಡಿ ಟು ಕಮ್ ಈಸ್ ಕಮಿಂಗ್ ಬೈ ದ ವೇ ಸಿ ಹಾಯ್ ಸೇ ಹಾಯ್ ಓ ಕಾಲಿ ಕೆಕ್ಕಿಲ್ ತೋಜು ನಾವು ವೆಲ್ಕಮ್ ಬಾಯ್. Okay, let's start today's vlog. If you like this vlog, hit like, share, comment, book in the channel subscribe manpare panvale. Subscribe, like, share. Kali subscribe mante dalpa side diyo chave please. Share. Share videos nu share manpale and important watch the video completely tule. Skip mantantu vachi. Okay? So itte anisteri padve nikalla paathirinda boka Spanish na school late apudu and more also important is last exam enna. Ini at Kannada undu. ಅತ್ತು ನನ್ನ ಲಾಸ್ಟ್ ನನ್ನ ಒಂಜಿ ಸಬ್ಜೆಕ್ಟ್ ಉಂಡ ಆತೆ ಸೊ ಪಾತೆರೊಂದು ಕುಲ್ಲುಂಡ ಆ ಒಂದು ಬೇಗ ಒಂಚೂರು ಕೊನತು ಬಿಡ್ಪೇದ ಆಯ್ಪಂಡ ಟ್ರಾಫಿಕ್ ಜಾಮ್ ಕಮ್ಮಿ ಇಪ್ಪುಡು ಇಜಿಂದ ಓ ಮೈ ಗಾಡ್ ಮಸ್ತ್ ಟ್ರಾಫಿಕ್ ಮಧ್ಯಾಹ್ನ ಅಂತೂ ಯಾನು ಆ್ಯಂಡ್ ರಿಕ್ಷಾಡೆ ಪೋದು ಆ್ಯಂಡ್ ಪಿಕ್ ಮನ್ಪುನಿ ಯಾನ್ ಪೋರೆತ್ತಿನ 2-wheeler ಪೋಪುಜಿ ಇಂಪಾಸಿಬಲ್ ಟ್ರಾಫಿಕ್ ಜಾಮ್ ಆ್ಯಂಡ್ ಹೆವಿ ಸನ್ಲೈಟ್ ಓ ಮೈ ಗಾಡ್ ಏನ ಸ್ಕಿನ್ ಪೂರ ಬರ್ನ್ ಮನ್ಪುಡು ಐಗೋಸ್ಕರ ಆ್ಯಂಡ್ ರಿಕ್ಷಾಡ್ ಪೋಪೆ ಕಾಂಡೈತೆ ಕೂಲ್ ಅದು ಪುಡು ಅಂಚ 2-wheeler ಬಿಡ್ಪೆ ಸೊ ಲೆಟ್ಸ್ ಗೋ ಬೇಬಿ ಓಕೆ ವಿಲ್ ಗೋ ಎಂಕ್ಲಿ ಕೋಡಿ ಖಾಲಿ 6 hours ಇತ್ತಿನ್ ಜೆಪ್ಪರ್ ಅಂದು ನಮ್ಮ ರಾತ್ರಿలో ಒಂಚೂರು ರಿವೈಸ್ ಮಂತು ಜೆತ್ತ ಓಕೆ ನಮ್ಮ ಪಿದ್ದಾಡ್ವಾ ಓಕೆ ಬಾಯ್. ದೇಶ ವಿದೇಶ ಪ್ರಶ್ನೆ ಉತ್ತರ ಭಯ ನಿರ್ಭಯ ದೇಶ ವಿದೇಶ ಚಿಂತೆ ನಿಶ್ಚಿಂತೆ. ತನಿಷ್ ಈಗ ಚಿಂತೆಯಲ್ಲಿದ್ದಾನೆ. ಈ ಎಕ್ಸಾಮ್ ಯಾಗಪ್ಪ ಮುಗೀತದೆ ಯಪ್ಪ ನನಗೆ ಸಾಕಾಗಿ ಹೋಗಿದೆ. ಚಿಂತೆಯಲ್ಲಿದ್ದಾನೆ. ಚಿಂತೆ ಸ್ವಂತ ವಾಕ್ಯ ಬರೀರಿನ ಅಂಚಕೆಂಡೆ ಇರ್ಪನ್ಲೆ ನಾನು ಯಾವಾಗಲೂ ಎಕ್ಸಾಮ್ನ ಚಿಂತೆಯಲ್ಲೇ ಇರುತ್ತೇನೆ. ಪರೀಕ್ಷೆಯ ಚಿಂತೆಯಲ್ಲೇ ಇರುತ್ತೇನೆ. ಓಕೆ ಕಂಟಿನ್ಯೂ. ಅಂತ ಪಂಡೆ ನಮ್ಮ ಸಿಡಿ ಡುಸ್ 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 ಆವ್ ఒక పిరే ఎగ్జామ్ బరియోడ్ಗೆ దాయిగ ఫెయిల్ అండ్ పిలో బరియోడు అవు ఛాన్స్ ఇచ్చిన మడ పన్లే అవు ఛాన్స్ ఉప్పు ಒಲ್ಪ ಶಾಲೆ ಚಾನ್ಸ್ ಇಜ್ಜಿ ಇಲ್ಲಡು ಎನ್ನ ಅಂದಂದು ಎನ್ನ ಕ್ವೆಶ್ಚನ್ ಪೇಪರ್ ಏನ್ ಚಪ್ಪುನ್ ಬಾಲೆ ಟಫ್ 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 ತ್ರಿಬಲ್ ಟಫ್ 1000 lakh 4000 ತ್ರಿಬಲ್ ಯಾವ ಓದುಲೆ ಟೀಚರ್ ಲೋ ಕೊರ್ಪುಜಿರ್ ಆತು ಟಫ್ ಕೆಲವರು ಸ್ವಿಚ್ ಮಾಡ್ಪೇರು ಕ್ವೆಶ್ಚನ್ ಅಂದು ಸ್ವಿಚ್ ಎನ್ನ ಈ ಕರೆಕ್ಟ್ ಎಡ್ಡೆ ಮಾರ್ಕ್ಸ್ ದೆತ್ತನ ಅವಳು ನಿಕ್ ಈಸಿಲಿ ಬರೆಯೋಲಿ ಅಂಚ ಈಸಿಲಿ ಬರೆಯೋಲಿ ಓಕೆ ಕೆಲವು ಮಲ್ಲ ಆನ್ಸರ್ಸ್ ಕಲ್ಪಚ್ಚ ಓ ಐಡಿಯಾ ಫಂಡ್ ಕೊರ್ಪುನ ಎಂಕ್ ಮಲ್ಲ ಕಲ್ತು ಜಿನ ಮಲ್ಲ ಇಟ್ಸ್ ಓಕೆ ಮಮ್ಮ ಡಾನ್ ಎಂಕಲೆಗೆ ಒಟ್ಟು ಪಾಸ್ ಅಂಡು ರೀಡ್ ಥ್ಯಾಂಕ್ಸ್ ಓದು ಎನ್ನಡ ಇಚ್ಚಿ ನಡಪು ಜಾವ ಅವಂದು ಪೂರ ಓಕೆ ಸಾರಿ ದಾಯಪಣ್ಣ ಯಾನ್ ಮುರಾಣಿ ವೆನ್ಸ್ಡೇ ಸ್ಟಾರ್ಟ್ ಮಂತಿದಿನ ವ್ಲಾಗ್ ನ ಕಂಟಿನ್ಯೂ ಮಂತಿದ್ರಿ ಥರ್ಸ್ಡೇ ಮಂತಿದ್ರಿ ಅಂಡ್ ಟುಡೇ ಇಸ್ ಆಲ್ಮೋಸ್ಟ್ ಅದು ಫ್ರೈಡೇ ಟೈಮ್ ಆತನೆ ಬಯ್ಯನೆ ಅವನ್ ಬರ್ತಾನೆ 3:30 ಕೈತಲ್ ಉಂಡು 3:15 3:20 ಅದನ್ನ ಆತನೆ ಎಕ್ಸಾಕ್ಟ್ ಟೈಮ್ ಗೊತ್ತು ಜೈಕ ಪಂಡೆ 3:30 ಕೈತಲ್ ಉಂಡು ಒಂದು ಸೊ ದಾಯ ಕಂಟಿನ್ಯೂ ಮಂತಿಜಿ ಪಣ್ಣ ಓದಾ ಒಂದ್ ಇತ್ತೈತೆ ಓದಾ ಒಂದ್ ಉಪ್ಪುನಾಗ ಬೇಗ ಆಯ್ನ ಓದದು ಪೂರ ಆಂಡು 5 o'clock 5:15 ಅರೌಂಡ್ ಆದನ ಒಟ್ಟು 5:30 ಓದದ
ಅಣ್ಣ ಆಯ್ನು ಬೇಗ ಹೋದ್ರೇನು ಖುಷಿಗೆ ಹೆಂಗ್ ಮಸ್ತ್ ಖುಷಿ ಅಣ್ಣ ಈ ಖುಷಿಗೆ ಬೇಗ ಫ್ರೆಶ್ ಆದ ಕುಲುದು ಒಂಜಿ ಎಡ್ಡೆ ಮೂವಿ ತುಯೇ ಬೌ ಮೂವಿ ಗೊತ್ತುನೆ ಪೊಲಿ ತೂ ಒಂದ್ ಬಲೆ ಬೌ ಮೂವಿ ಅಂದ್ ಲವ್ ಮಾಕ್ಟೇಲ್ 1 ತೂದಿತ್ತೆ ಲವ್ ಮಾಕ್ಟೇಲ್ 2 ಲ ಯಾನ್ 1 ಲ ಟಿವಿಡೆ ತೂತೀನಿ ಲವ್ ಮಾಕ್ಟೇಲ್ 2 ಲ ಟಿವಿಡೆ ತೂಯರ್ ತಿಕ್ಕೊಂಡು ಸೊ 2 ರಿಲೀಸ್ ಆನಾಗ ಥಿಯೇಟರ್ ಈಗ ಮಸ್ತ್ ಒಂಚಿತರ ಆಸೆ ಆವಂದಿತ್ತು ಈ ಮೂವಿನ ತೂಡೆ ಆಯ್ತಾ ಒಂದ್ ಎಂಚ ಉಂಡು ಬಂತು ತೂಡೆ ಆಯ್ತಾ ಒಂದ್ ಮಸ್ತ್ ಆಸೆ ಆವಂದಿತ್ತು ಏನ್ ಮೂವೀಸ್ ತುಪ್ಪನ್ ಪಣ ಹೆಂಗ್ ಮಸ್ತ್ ಇಷ್ಟ ಆವೆ ಐ ಲವ್ ಟು ವಾಚ್ ಮೂವೀಸ್ ಅಂಡ್ ಸ್ಪೆಷಲಿ ಕನ್ನಡ ಮೂವೀಸ್ ಇತ್ತೆ ಯಾನಿಡೆ ಬತ್ತಿ ಬುಕ್ಕ ತುಳು ಮೂವೀಸ್ ಲ ತಗೊಂಡಿದೆ ಬಟ್ ಏನ್ ದುಂಬೂರ್ ದಿಂಚಲ ಜಾಸ್ತಿ ಕನ್ನಡ ಮೂವೀಸ್ ತಗೊಂಡಿದ್ದೀನಿ ಸೊ ಐ ಜಸ್ಟ್ ಲವ್ ವಾಚಿಂಗ್ ಕನ್ನಡ ಮೂವೀಸ್ ಸೊ ಫೈನಲಿ ಒಂದು ಮೂವಿನ ಅಂಡ್ ಟಿವಿಡೆ ತೂಯೆ ಸೊ ನನ್ನೆಲ್ಲ ನಿಕ್ಕು ತೂದಿತ್ತು ಜಡ ಲವ್ ಮಾಕ್ಟೇಲ್ 2 ಪ್ಲೀಸ್ ಯು ಹ್ಯಾವ್ ಟು ಸಿ 1 ತೂದಿತ್ತು ಜಡ 1 ತೂದು ಪೊಕ್ಕ 2 ತೂಲೆ ಸ್ಟೋರಿ ಅರ್ಥ ಆಪುನಿಕಲಿಗ್ ಸೊ ಸಚ್ ಅ ನೈಸ್ ಮೂವಿ ಪ್ಲೀಸ್ ನಿಕುಲ್ ಮಿಸ್ ಮಲ್ತಿತ್ತಡ ಈ ಮೂವಿ ಯು ಹ್ಯಾವ್ ಟು ವಾಚ್ ದಿಸ್ ಪ್ರೈಮ್ ಉಂಡು ಲವ್ ಮಾಕ್ಟೇಲ್ 1 ಲ ಐಟೆ ಉನ್ನದು yes 1 ಲ ಐಟೆ ಉಂಡು ಲವ್ ಮಾಕ್ಟೇಲ್ 2 ಲ ಪ್ರೈಮ್ ಡೆ ಉಂಡು ಸೊ ಯು ಹ್ಯಾವ್ ಟು ವಾಚ್ ಇಟ್ ಅಂಡ್ ನಿಕುಲ್ ಎರಡಲ್ಲ ತೂದಿತ್ತಡ ಲವ್ ಮಾಕ್ಟೇಲ್ 2 ಲೆಟ್ ಮೀ ನೋ ಇನ್ ದ ಕಾಮೆಂಟ್ ಸೆಕ್ಷನ್ ಸೊ ಆತೆ and 800 subscribers ayirandi and community posted parde dai panda and community post actually unlock apuni pagutune 1000 subscribers ay bukka 4000 watch hours ay bukka you might be knowing dai panda mast jana youtubers avi vishaya panondutte I don't want to drag the topic so anchadu मेरे 1000 सब्सक्राइबर्स आयना इंकल्टा पंतिने एक्जिरे मेना कम्युनिटी पोस्ट अनलॉक आतने इंचा अन ಕೆಲವರಿಗೆ ಡೌಟ್ ಉಪ್ಪು ಸೊ ಅಂಚಾದ ಕಮ್ಯುನಿಟಿ ಪೋಸ್ಟ್ ಪಾಡಿ na present subscribers ಏತುಲ್ಲೇರುಂದು ಬಟ್ ಐ ಡೋಂಟ್ ನೋ ಯಾನ ಚಾನೆಲ್ ಸ್ಟಾರ್ಟ್ ಮನ್ಪುನಗನೆ ಅಕಲಿಗೆ ಪಾರ್ದಿತ್ತೆ ಯೂಟ್ಯೂಬ್ ದಕಲಿಗೆ ಒಂಜಿ ರಿಕ್ವೆಸ್ಟ್ ಕಮ್ಯುನಿಟಿ ನ ಅನ್ಲಾಕ್ ಮನ್ಪುಲೆ ನಿಕುಲ ಅನ್ಲಾಕ್ ಮಂತನ ಇಂಕ್ ಈಸಿ ಆಪುನೆನ ವ್ಯೂವರ್ಸ್ ನೋಟುಗು ಟಚ್ ಡುಪ್ಪೊಲಿ ಅಂದು ಅಕಲಿಗೆ ಒಂಜಿ ಪಾರ್ದಿತ್ತೆ ರಿಕ್ವೆಸ್ಟ್ ಐಕ್ ಪಾಡಿಯರ ಅತ್ I don't know what is the reason 1000 subscribers dumme unlock atune I'm so happy enk maatela youtubers nakulu community post dakala post maltondu punage enk aase avundittu cha enadala ittuna yalla good morning andala wish month dali viewers katavena subscribers kande epal enondite so finally unlock atunu before 1000 subscribers I'm so happy okay unonji vishya panare ittunu bokadala pana ee dai sire paadaru yana actually ತನಿಷ್ ದಾದಾ ಪುಚ್ಚೆ ತನಿಷ್ ಅಲ್ಪ ಮೀ ಒಂದುಲ್ಲೆ ಸ್ಕೂಲ್ ಉಡ್ದು ಬರ್ತದೆ ಆ ಸ್ಕೂಲ್ ಉಡ್ದು ಬಂದಾಗ ಆಕ್ಚುಲಿ ಇತ್ತುಜಿ ಇಲ್ಲಾಡು ಒಂಜಿ ಒಂದಿತ್ತು ಏ ಡೋಂಟ್ ಟಚ್ ಮೈ ಟ್ರೈಪೋಡ್ ಪ್ಲೀಸ್ ನೋ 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 ಓಕೆ ನಾನು ಆಕ್ಚುಲಿ ಪಿದಾಯ್ ಹೋದಿತ್ತೆ ಒಂಜಿ ಶತರುದ್ರಾಭಿಷೇಕನ ಚಂಡಿಕಾ ಹೋಮ ಶತರುದ್ರಾಭಿಷೇಕ ಆಯ್ತು ಚಂಡಿಕಾ ಹೋಮಲ ಬೊಕ್ಕ 1 minute yes sorry ಒಂದು ಚಂಡಿಕಾ ಹೋಮಲ ಬೊಕ್ಕ ನಾಗದರ್ಶನ ಎಲ್ಲ ಇತ್ತನ ಐಕ್ ಇನ್ವೈಟ್ ಮಂತಿದ್ದೆ ಸೊ ಯಾಲ ಏನ ಮದರಿ ಲಾಲ ಪೋದ್ ಬತ್ತ ಸೊ ಹಿ ಈಸ್ ಹ್ಯಾವಿಂಗ್ ಬಾತ್ ಬೊಕ್ಕ ಅತೆ ಸೊ ಅಂಚಾದು ಪೋದು ಬತ್ತಿತ್ತೆ ಅಲ್ತದಲ್ಲ ವಿಡಿಯೋ ದೈದಿದೆ ಜಸ್ಟ್ ಒಂಜಿ ಎಲ್ಲಿ ಗ್ಲಿಮ್ಸ್ ಉಂಡು ಆಮೇಲೆ ಬೋಡೋಣ ಪಾಡ್ವೆ ಅನ್ನ ಲಾಸ್ಟ್ ಬೋಡೋಣ ತುಲೇಜಿನ ಇನ್ ಬಿಟ್ವೀನ್ ದ ವಿಡಿಯೋ ಪಾತೆನಾಗಲ್ಲ ಬರುತ್ತು ಒಂದು ಪ್ಲೇ ಸೊ ಆತೆ ಅಲ್ಪದಲ್ಲ ಎಕ್ಸ್ಟ್ರಾ ವಿಡಿಯೋ ಮಂತದ್ಜಿ ಸೊ ದಟ್ಸ್ ಆಲ್ ಈ ವ್ಲಾಗ್ ನಾನು ಇಡೆಗೆ ಏನ್ ಮಂತದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ ವೆಂಜಿ ಬ್ಯೂಟಿಫುಲ್ ಐನ ವ್ಲಾಗ್ ತೊಟ್ಟಿಗೆ ಕಾತನು ಪ್ಲಾನ್ ಡೋಂಟ್ ಫರ್ಗೆಟ್ ಟು ಲೈಕ್ ಶೇರ್ ಕಮೆಂಟ್ ಬೊಕ್ಕ ಚಾನಲ್ ರಪ್ಪ ಒಂಜಿ ಸಬ್ಸ್ಕ್ರೈಬ್ ಮಂದು thank you so much bye and take care